ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಯಾನ್ ಕೃಪಾಸಾಗರ ಬಾಬನ ಬಾಲ್ಯದ ಏತ್ ಆತ್ಮದ ಮಿತ್ ಕೃಪೆಯನ್ನು ತೊಜ್ಪಾಂದುಲ್ಲೆ ಪನ್ಪುನೇನು ಪರಿಶೀಲನೆ ಮಲ್ತೊನ್ಲೆ. ಕೇವಲ ವಾಣಿರ್ದತ್ ಮನಸ್ಸ ಎನ್ನ ವೃತ್ತಿರ್ದು ವಾಯುಮಂಡಲದ ಮೂಲಕ ಬಾಬರ್ದು ತಿಕ್ಕಿನ ಶಕ್ತಿನ ಬೇತೆ ಆತ್ಮಗೂ ಕೊರ್ರೆ ಸಾಧ್ಯನ. ಇಂಚ ಮನಸ್ಸ ಸೇವೆನು ಮಲ್ಪೆರೆ ಬರ್ಪುಂಡೆ. ಅಲ್ಪ ಸಮಯಡು ಇಡೀ ವಿಶ್ವದ ಸೇವೆನು ಸಂಪನ್ನ ಮಲ್ಪೊಡು ಪಂದಿರ್ತಂಡ ಇಂಚ ತೀವ್ರ ಗತಿರ್ದು ಮಲ್ಪುಂಡೆ. ವಾತಾವರಣನು ಶಕ್ತಿಶಾಲಿ ಮಲ್ಪುನ ಲಕ್ಷಣ ದಿವಲೆ ಅಪಗ ಸೇವೆದ ವೃದ್ಧಿದ ಲಕ್ಷಣಲು ತೋಚಿದು ಬರ್ಪುಂಡು. ಇಂಚ ಮಂದಿರದ ವಾತಾವರಣ ದೂರೊರ್ದೆ ಸೆಲೆ ಉಂಡೋ ಅಂಚೆನೆ ನೆನಪುದ ಸುಗಂಧದ ಶ್ರೇಷ್ಠ ವಾತಾವರಣ ಆತ್ಮನು ದೂರೊರ್ದೆ ಆಕರ್ಷಣೆ ಮಲ್ಪುಂಡು. ಇದು ಒವ್ವೋ ಒಂಜಿ ವಿಶೇಷ ಸ್ಥಾನ ಉಂಡು ಪನ್ಪುನ ಅನುಭವ ಮಲ್ಪ ಉಂಡು. ಸದಾ ನೆನಪುದ ಶಕ್ತಿದ ಮೂಲಕ ಸ್ವಯಂನು ಮುಂದುವರಿಸಲಿ. ಜೊತೆಗೆ ವಾಯುಮಂಡಲನು ಶಕ್ತಿಶಾಲಿ ಮಲ್ಪಲಿ. ಸೇವಾ ಕೇಂದ್ರದ ವಾತಾವರಣ ಇಂಚಪ್ಪೊಡು ಆತ್ಮ ಆಕರ್ಷಣೆ ಅದು ಬರ್ಪುನಂಚಪ್ಪೊಡು. ಕೇವಲ ವಾಣಿರ್ದ ಆತೆತ್ತು ಸೇವೆ ಆಪುಜಿ ಮನಸ್ಸಿರ್ದುಲ ಸೇವೆನ್ ಮಲ್ಪಲಿ. ಪ್ರತಿ ವರ್ಲ ಎಂಕುಲು ವಾತಾವರಣನು ಶಕ್ತಿಶಾಲಿ ಮಲ್ಪೊಡು ಪನ್ಪುನೇನು ತೆರಿಯೋನ್ಲೆ. ಇಂದಕ್ಕೆ ಯಾನೇ ಜವಾಬ್ದಾರ ಪನ್ಪುನ ಲಕ್ಷೊಂದು ಇದು ಸೇವೆದ ವೃದ್ಧಿದ ಲಕ್ಷಣಗಳು ತೋಜದು ಬರ್ಪುಂಡು. ಇಡೆಗ್ ಸರ್ವ ಆತ್ಮಲ ಬರೊಡೆ ಆಪುಂಡು. ಇಂದು ಅಂತೂ ನಿಶ್ಚಿತ ಅಂಡ ಕೆಲವೆರು ನೇರವಾದ ಬರ್ಪೇರು, ಕೆಲವೆರು ಸುತ್ತುಪಾರ್ದು ತಿರ್ಗೊಂದು ಕಡೆಗೆ ಬರ್ಪೇರು. ಆಯ್ನೇರ್ದವರ ಪ್ರತಿ ವರ್ಲ ಯಾನು ಜಾಗೃತ ಜ್ಯೋತಿಯಾದ ಮಸ್ತ್ ಆತ್ಮರೂಪಿ ಪತಂಗೋಲು ಸ್ವಯಂ ಆಕರ್ಷಿತ ಆದ ಬರ್ಪುನಂಚಿನ ದೀಪಕಾದು ಉಪ್ಪೊಡು ಪನ್ಪುನೇನು ತೆರಿಲೆ. ನಿಕ್ಲು ಜಾಗೃತ ಜ್ಯೋತಿಯಾದ ಕುಳ್ಳಿಯರ್ಡ ಆತ್ಮರೂಪಿ ಪತಂಗೋಲು ಅಕ್ಲನಾತಿಗೆ ಅಕುಲು ಬತ್ತು ಬಿಡ್ಪೇರು. ಸಮಯದ ಪ್ರಮಾಣ ವಾಣಿದ ಜೊತೆಗೆ ಸಂಕಲ್ಪ ಅರ್ಥಾತ್ ಸ್ಮೃತಿ ಬೊಕ್ಕ ವೃತ್ತಿ ಅರ್ಥಾತ್ ಶುಭ ಭಾವನೆ ಪಡು ಹಿಂದೆರ್ದು ಸೇವೆ ಮಸ್ತ್ ಎಡ್ಡೆ ನಡಪುಂಡು. ದೇಪಂಡ ಕೇಂಡಿನೇನೆ ಕೇನುನ ರಿಪಿಟೇಷನ್ ಪಂದು ತಿರಿವೆರು. ಹೆಚ್ಚ ಸಂಪರ್ಕಡು ಬರ್ಪುನ ಆತ್ಮ ಈ ಪಾತೆರನು ಕಾಮನ್ ಪಂದು ತಿರಿವೆರು. ಆಯ್ನೆರ್ದವರ ಪೊಸತನ ಮಾದರಿದ ಸೇವೆದ ವಿಧಿನ ಅಕ್ಲಿಗೆ ಕಲ್ಪಲೆ. ಸ್ವಯಂ ಅನುಭವಿಯಾವಂದೆ ಬೇತಕ್ಲಿಗೆ ಪೊಸತನದ ಸೇವೆದ ರೂಪರೇಖೆದ ಅನುಭವವನ್ನು ಇಂಚ ಮಲ್ಪರೆ ಸಾಧ್ಯ. ಸಂಘಟನೆಡ್ಲ ಇಂಚ ಸೇವೆದ ಹೊಸ ಕಾರ್ಯಕ್ರಮನು ಮಲ್ಪೊಲಿ. ವಿಶೇಷವಾಯಿನ ಲಕ್ಷನು ದಿವನ್ಲೆ 5 ಬಕ್ಕ ಅಕ್ಲೆಡ್ದು ಅನುಭವನು ಕೇಳಲೆ. ಮಸ್ತಿ ಎಡ್ಡೆ ಅನುಭವನು ತೆರಿಪಲೆ. ಇತ್ತೆ ಸೇವೆಡು ಪೊಸತನನು ಸೇರ್ಸವಡಾಪುಂಡು. ಸಂಕಲ್ಪಕ್ಕ ವೃತ್ತಿದ ಮೂಲಕ ಬೇಕಾದ ಯೋಜನೆ ತಯಾರು ಮಲ್ಪಲೆ. ಐಟು ತಿಕ್ಕಿನ ಪ್ರಾಪ್ತಿರ್ದು ಆತ್ಮ ಇಂದು ಎಂಕಲ್ನ ಪೊಸತನ ಏರುನ ಕಲೆ ಪಂದ ಅನುಭವ ಮಲ್ಪೇರು. ಇಂಚ ವೈಜ್ಞಾನಿಕ ಒಂಜತ್ತೊಂಜಿ ಸಂಶೋಧನೆ ಮಲ್ಪುನೆಟ್ಟು ಮಗ್ನಾದುಪ್ಪೇರು. ಅವೇ ಪ್ರಕಾರವಾದ ಮುರುಳಿದ ಮಹಾವಾಕ್ಯದ ಗುಹ್ಯತೆಡು ಪೊಸತನ ರೂಪದ ಸಂಶೋಧನೆಯನ್ನು ಮಲ್ಪುನ ಲಕ್ಷಣದಿ ಒಂದು ಅಮೃತ ವೇಳೆ ಕುಲ್ಲುನಗ ಪ್ರೇರಣೆ ತಿಕ್ಕುಂಡು. ಹೊಸ ಸಂಶೋಧನೆ ಪಿದೇ ಬರ್ಪುಂಡು. ಇಂದೆರ್ದು ಬೇತಕ್ಲಿಗ್ಲ ಪೊಸತನದ ಅನುಭವ ಆಪುಂಡು. ಅಚ್ಚ ಓಂ ಶಾಂತಿ.